ಓಕೆ ದೀಪಕ್ ಆ್ಯಂಡ್ ಟೀಮ್ ಯಾನೇನು ಈರ್ ನಿಜವಾದ್ಲ ಪೂರ್ವಜನ್ಮಗು ಪೋಯರು ಪಡೆದು ಬಟ್ ಫೈನಲಿ ಗೊತ್ತಾಂಡು ಈರ್ ಮಲ್ತಿನ ನಾಟಕ ಪಡೆದು ಬಟ್ ಎಡ್ಡೆ ಇತ್ತಿಡು ಮಾತಾ ಜನಕ್ಕಲ ನಿಕ್ಲ ಪರ್ಫಾರ್ಮೆನ್ಸ್ನ ಎಂಜಾಯ್ ಮಲ್ತೊಂದಿತ್ತೇರು ಅಂಚನೆ ನಮ್ಮನ್ನ ಜಡ್ಜಸ್ ನಿಕ್ಲ ಪರ್ಫಾರ್ಮೆನ್ಸ್ನ ಏತ್ ಎಂಜಾಯ್ ಮಲ್ತಿರಂದು ಕೆನ್ಗ ಸೊ ಫಸ್ಟ್ ನಮ್ಮ ಕೆನ್ಗ ಭೋಜರಾಜ್ ವಾಮಂಜೂರ್ ಸರ್ ಈರ್ ಪನ್ಲೇರೆ ಕೆಂಚಾಂಡು ಮಕ್ಕಳ ಪರ್ಫಾರ್ಮೆನ್ಸ್ ಬಾರಿ ಪೊರ್ಲಾತ ರೆಡ್ಡಿ ಜನಟ್ಟು ಕುಲೋಂದು ನಿಕ್ಲು ಇಡೀ ಏನು ಪೂರ ನಿಕ್ಲವಲ್ಲಿ ಇತ್ತೆ ನಿಕ್ಲು ಓಡಿ ಹೋಪಾರು ಅಣ್ಣ ವಾಮಂಜೂರು ನೀನು ನಾದ ಭಾರಿ ಬೇಜಾರು ಪಚ್ಚ ನಾಡಿನ ಸೀದಾ ಡೈರೆಕ್ಟ್ ವಾಮಂಜೂರು ಬಂದು ಮಾಡ್ಯಾರ ಸರಿ ಶೋಕ್ ಆತಂಡು ದೀಪಕ್ ಶೋಕ್ ಮಲ್ತಾರೆ ಪ್ರಶಾಂತ್ ಪಚ್ಚು ಲೈಕ್ ಮಾಡ್ತಾರೆ ಮಾತ ನಿಕ್ಲ ಬಿರೀ ಎತ್ತೀರಿ ಆಡಿಯನ್ಸ್ ದಯಪಂತ ಅದ ಮಲ್ಪದು ಶೋಕ್ ಮಾಡ್ತಾರೆ ಆಲ್ ದಿ ಬೆಸ್ಟ್ ದೇವರೆಡ್ಡೆ ಮಲ್ಪಡು ಇತ್ತೆ ವಿಜಯನಾಥ್ ಸರ್ ಈರ್ ಪನ್ನೇರೆ ಕೆಂಚನ ಮಕ್ಕಳು ಪರ್ಫಾರ್ಮೆನ್ಸ್ ನಮಸ್ಕಾರ ನಿಕ್ಲು ಒಂದು ತೂದೂಪರ್ ನಿಕ್ಲು ನೆನಪು ಬಂದಾಗ ನಿಕ್ಲು ಗೊತ್ತಾಗ್ತದೆ ಗೊತ್ತು ನಿಕ್ಲು ಅವು ರೌಂಡ್ ಪೋನಾಗ ಕ್ರೌಡ್ ಪಿನ್ ಡ್ರಾಪ್ ಸೈಲೆನ್ಸ್ ಇತ್ತು ಅಪ್ಪಾಗ ಅಕ್ಕ ನಿಕ್ಲು ಒಟ್ಟಿಗೆ ಎತ್ತೇರು ದಟ್ ಈಸ್ ದ ಟ್ಯಾಲೆಂಟ್ ನಮ್ಮ ಕ್ರೌಡನ್ನು ಒತ್ತು ಪತ್ತ ದೀಪಿನ ಅವಂಚಿ ನಿಕ್ಲು ತೋಜಪಾಯರ್ಗಳು ಆತ ಆ ಎಂಟು ಬಂದಂಗೆ ಆತು ಲಾಯಕರು ಆತ ಶೋ ಕೂಡ ನಿಕ್ಕಲು ಗಾಡಿ ಬಂದು ನಿಂತಾರೆ ನಮ್ಮಲ್ಲಿ ಏನೋ ನಿತ್ತ ವಾಮಂಜರ್ ಕ್ರಾಸ ಕ್ರಾಸ ಅವ್ರ ಅಂಚೆನೆ ನಮ್ಮ ಏನೋ ನಿತ್ತಾವ ದಟ್ಸ್ ಅ ವೆರಿ ಗುಡ್ ಏನೋ ಪವರ್ಫುಲ್ ಆ್ಯಕ್ಟ್ ಅಂತ ಗೊತ್ತಾಪ ನಿಂಗೆ ಹೆಂಗೆ ಥಿಂಗ್ಸ್ ಪಂಚಸ್ ಇತ್ತಂಡು ಹೆಂಗೆ ಇತ್ತಿದ್ದು ಅನ್ಪಿಚ್ಚಿ ನನ್ನ ಒಂಚೂರು ಹೆಚ್ಚೆತ್ತೋಡು ಪನ್ನಂಗೆ ಈ ಲೆವೆಲ್ಗೆ ಪರ್ಫೆಕ್ಟ್ ಇತ್ತು ನೆನಲ್ಲೇ ಕೊಡು ఒక ಭಾರಿ ಪ್ರೀತಿ ಮಲ್ದಾರು ಅಂಚದು ಐ ಥಿಂಕ್ ಐ ಲೈಕ್ ಇಟ್ ವೆರಿ ಮಚ್ ಅಂಡ್ ಜನಕ್ಕೆ ಮಸ್ತ್ ಖುಷಿ ಆತಂದು ಆ್ಯಂಡ್ ಮಾತ್ರ ನೆಕ್ಸ್ಟ್ ಲೆವೆಲ್ ಪೋನಾಗ ನಿಕಲ್ ಗಾಡಿ ಒಂಚೂರು ಸ್ಪೀಡ್ ಬೋರ್ಡ್ ఒక ಕೂಡ ಶಾಸ್ತ್ರ ಬತ್ತೇನೆ ಥ್ಯಾಂಕ್ ಯು ನಿಕಲ್ ಗಾಡಿ ತಿರ್ಗದೆ ಬತ್ತೆ ಒಂಜಿ ವನಸ್ ಮಂತ್ ಬೋಲೆ ಆತೆ ఒక ಥ್ಯಾಂಕ್ ಯು ವೆರಿ ಮಚ್ ಬಾರಿ ಶೋಕ್ ಮಲ್ತಾರ ಅಂಚನೆ ಕುಡಂಜಿನ ಪಾರ್ಟ್ನರ್ ಬೈಜರ ಯಾದೋ ಜಾರ್ ಬೇಲೆ ಪಿದೆ ಓದ್ತೀರ ಅಂಚ ಬೈಜೆ ಕ್ಯಾನ್ ಎನ್ನು ಕೂಡ ಆರೆ ಪವರ್ ಪಿ ಅಂತ ಓಕೆ ಥ್ಯಾಂಕ್ ಯು ನನೋರ್ ಇತ್ತಿನರಿಗೆ ಓ ಪಾಠ ಕೊಡ್ತುವರ ನನೋರ್ ಇತ್ತದ ನಾವು ಸ್ಟಾರ್ಟಿಂಗ್ ಟಿವಿ ದ ನಿರೂಪಕ ಒಂಜಿ ಐದು ಪಕ್ಕ ಬೇರೆ ನಿಲ್ಲತ್ತು ಪ್ಲೇ ಪುಣಿಪಿತ ಯಾ ನಾವೇನು ಇನ್ನೊಂದಿತ್ತೆ ಅವು ಇತ್ತಿಂದ ಒಂದು ಎಂಚಿನ ಬಂಗಾರದ ಪೂಕು ಕಮ್ಮೆನ ಬತ್ತಿಲೆ ಕಾಣ ನನ್ನ ಪೊರ್ಲಾತು ಪಿದೈ ಪೋತಿರು ಬೇಲೆ ಬೊಕ್ಕ ಬೆಚ್ಚ ಸಬ್ಜೆಕ್ಟ್ ಪತ್ತೊಂದರ್ ಬೆಚ್ಚದು ಕೆಲವು ಸಲ ñಕ್ಕಿñೈ ದುಂಬಾತಿನನೆ ಹೊರ ಅಗ್ಗಿನೇನೆ ಕೂಡ ಅಗ್ಗಿನ ದುಂಬು ಕೇನ್ನೇನೆ ಕುಡರ ಕೇನ್ ನಂಚಿನ ಪುರ ಇತ್ತು ನೆಟ್ಟದಾಲ ಏರ್ನಲ ಒಂದು ಇಜ್ಜಿ ನಮ್ಮ ಪಂಡ ತುಳು ರಂಗಭೂಮಿದ ಕೆಲ್ನ ಏರ್ನಲ ಕಾಪಿ ಇಜ್ಜಿ ನಿಕಲ್ನ ಓನ್ ಕ್ರಿಯೇಷನ್ ಉಂಡು ಎಡ್ಡೆ ಆತಂಡು ಕಾನ್ಸೆಪ್ಟ್ ಎಡ್ಡೆ ಆತಂಡು ಶಂಕರ್ ನಾಗ್ ಬಾರಿ ಶೋಕ ಆತಂಡು ರಾಜ್ಕುಮಾರ್ ಯಾಯಿಜಿ ಕಲ್ಪನಾ ಬೈಜಿ ಅಂಡ ಬೊಕ್ಕ ಡ್ರೆಸ್ ಕೋಡ್ ಎಡ್ಡೆ ಆತಂಡು ಅದು ಎಂಕ್ ಮಿಮಿಕ್ರಿ ಗೊತ್ತಿಜ್ಜಿ ಸರ್ ತೆಲಿಪಾಯರಗೋಸ್ಕರ ಅಂತೀನಿ ತೆಲಿಪಾಯರಗೋಸ್ಕರ ಒಟ್ಟಾರೆ ಎಂಜ ಅಂತಲ್ಲ ಅತ್ತತ್ತೆ ಇತ್ತೆ ಈ ಶಂಕರ್ನಾಗ್ ಲೆಕ್ಕನೆ ಉರಿದಿನಲ್ಲ ಆತಂಡ ಬೊಕ್ಕಲ ಪಂಚಾತ್ ಪಣ್ಯ ಶಂಕರ್ನಾಗ್ ಗೆಡ್ಡೆ ತಿಕ್ಕಂಡೈತೆ ವೀಕ್ಷಕರ್ನ ಗೊತ್ತಿತ್ತು ನಂಚ ಅಂದಂದ ಅತ್ತ ಎಡ್ಡೆ ಅಂಡ್ ಆಕಿ ದಾದಮನ ಪೊಲಿ ಪಂಡ ಇರೇಗ ಓ ಮಲ್ಪರ ಆಪುಂಡು ಆ ಪಾತ್ರನ ಕನೋಡೈ ಇರೇಗ ಪೊಣ್ಣ ಪಾತ್ರ ಆಪುಜಿಂದಾಂಡ ಅವ್ನು ಬಿಡೋಲಿ ದಾಲ ತೊಂದರೆ ಇಜ್ಜಿ ಶಂಕರ್ನಾಗಡ್ ಒರಿಯಡೆ ಉಂಟದೊಲ್ಲಿ ಅಪ್ಪಗ ಐತ ಬೆಚ್ಚ ಒರಿದು ನಲ್ಲ ಐದು ಬೊಕ್ಕ ಮಂತ್ರ ಒಂದೊಂಜಿ ಸಲ ಒಂದೊಂಜಿ ಮಂತ್ರ ಬಂದು ಚೇಂಜ್ ಮಂದೋಲಿ ಆ ಮಂತ್ರನೇ ಪಂಚ ಮಂದೋಲಿ ಇದು ಒಂಜೇ ಮಂತ್ರ ಬಂಡರು ಐದು ಬೊಕ್ಕ ಇರ್ನ ಆಂಗಲ್ ಗುರೂಜಿನ ಇರೇಗ ನಲ್ಲ ಬಾಡಿ ಲ್ಯಾಂಗ್ವೇಜ್ ತೋಜಾರೆ ನಾವು ಕುಲ್ಲಾದು ಒಂಜಿ ಸುತ್ತು ಬರ್ತದೆ ಅಂಚಿ ಇಂಚಿ ಪೋದು ಅವೇ ನಲ್ಲ ಇಡೀ ನಲ್ಲವಂತ ಪೊರ್ಲು ಮನ್ಪರ ಅವಕಾಶ ಇತ್ತಂಡು ಬಾರಿ ಪೊರ್ಲು ಆತಂಡು ಅಲ್ಲ ವೀಕ್ಷಕರ್ನ ಕೆಲ್ನ ಪ್ರತಿಕ್ರಿಯೆಲ ನಿಖಿಲೆಗೆ ಅಪಕಪಕ ತಿಕ್ಕೊಂದಿತ್ತಂಡು ಸೊಲ್ಮೆ ಥ್ಯಾಂಕ್ ಯು ಜಜಸ್ ದೀಪಕ್ ಅಂಡ್ ಟೀಮ್ ಸೂಪರ್ ಬಾದಿ ಪರ್ಫಾರ್ಮ್ ಮಾಡ್ತಾರೆ ದೀಪಕ್ ಒಂದು ನಿಮಿಷ ಎಂಡಿಂಗ್ ಇನ್ ಪಂಚ್ ನಿಕ್ಲ ಯಾಯಿಜಿ ದೀಪಕ್ ಆ ಟಾಪ್ ಅಂತ ಪ್ಲೇಟ್ ಲೈಟ್ ಆಫ್ ಅಂತೋಡು ಕ್ಲಿಯರ್ ಆಯ್ತು ಅದೇ ಥ್ಯಾಂಕ್ ಯು ಸರ್ ಸರಿ ಓಕೆ ಓಕೆ ಥ್ಯಾಂಕ್ ಯು ಎಸ್ ಈ ಸರ್ತಿ ಬಾರಿ ಎಡ್ಡೆ ಪರ್ಫಾರ್ಮ್ ಮಲ್ತಾರೆ ನಿಕ್ಲು ಸೊ ಜಡ್ಜಸ್ ನಕ್ಲ ಕಮೆಂಟ್ಸ್ ಕೇಂಡಿ ಬೊಕ್ಕ ನಿಕ್ಲೆಗ್ ದಾದ ಆವೊಂದುಂಡು ಐ ಮೀನ್ ಎಂಚ ಫೀಲ್ ಆವೊಂದುಂಡು ಲೈಕ್ ನೆಕ್ಸ್ಟ್ ಸ್ಟಾರ್ಟಿಂಗ್ ಎಂಚ ಮನ್ಪುಡು ಎಂಡಿಂಗ್ ಮನ್ಪುಡು ಎಂಚ ಓಕೆ ಅಕಲು ನಿಕ್ಲ ನೆಗೆಟಿವ್ ಪಾಯಿಂಟ್ಸ್ ಮಾತ ಪಾಯಿಂಟ್ ಓಕೆ ಸೊ ಅವೇನು ಓಕೆ ಸೊ ನೆಕ್ಸ್ಟ್ ರೌಂಡ್ ಗೆ ಪೋಪರ್ ಪನ್ಪುನಂಚಿದ ಒಂಜಿ ಕಾನ್ಫಿಡೆನ್ಸ್ ಉಂಡ ಖಂಡಿತ ಉಂಟು ಓಕೆ ಓಕೆ ಸೊ ಎನಿವೇಸ್ ನೆಕ್ಸ್ಟ್ ರೌಂಡ್ ಪೋಯರ್ಡ ಒಂದೆರಡು ಎಡ್ಡೆ ರೀತಿಯ ಪರ್ಫಾರ್ಮೆನ್ಸ್ ಕೊಡ್ದು ಇಡೀ ಕುಡ್ಲನ್ನು ಬಂಜಿ ನಿಲಿಕೆ ತೆಲಿಪಾವಡು ಪಣದಕ್ಕೆ ಥ್ಯಾಂಕ್ ಯು ವೆರಿ ಮಚ್ ಅಂಡ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು